ಭಾರತದ ಸ್ವತಂತ್ರ ಸಂಗ್ರಾಮಡು ಸ್ವತಂತ್ರ ಆಜಾದ್ ಹಿಂದ್ ಮಿಲಿಟರಿ ಕಟ್ಟದ ಸ್ವತಂತ್ರಗಾದ ಪುರ್ಮಿನ ನೇತಾಜಿ ಸುಭಾಷ್ ಚಂದ್ರ ಬೋಸರಿನ 122ನೇ ವರ್ಷದ ಜನ್ಮದಿನಾಚರಣೆ ಬುಧವಾರ ದೇಶದೊರ್ಮೆಡ್ ನಡೆತಂಡ ನೇತಾಜಿ ವಿಮಾನ ದುರಂತಡು ತಿರಿಯರ್ ಪಂಪನವು ಇತ್ತೆಲ ಸಂಶಯಡೆ ಉಪ್ಪುನವು ಭಾರತದ ಇತಿಹಾಸಡೆ ಇಸೇಸಾದುಂಡು 1897 ಒರಿಸ್ಸಾದ ಕಟಕಡ್ ಜಾನಕಿನಾಥ್ ಬೋಸ್ ಬೊಕ ಪ್ರಭಾವತಿಯರ್ನ ಮಗೆಯಾದ ಪುಟ್ಟನ ಸುಭಾಷ್ ಚಂದ್ರ ಬೋಸರಿಗೆ ನೇತಾಜಿಂದು ಮಲ್ಲ ಮರ್ಯಾದೆ ಕೊಡ್ತೇರು ತಾನು ಕಷ್ಟಪಟ್ಟದ ಪಡೆಯಿನ ICS ಪದವಿನ ಬೊಡ್ಚಿಂದು ಪಂಡದು ಭಾರತದ ಸ್ವತಂತ್ರಗಾದಲಾಗಿನ ಸುಭಾಷ್ ಚಂದ್ರ ಬೋಸ್ ದೇಶ ಪಿದೇ ದೇಶಲೆಡ್ ಭಾರತದ ಸ್ವತಂತ್ರಗಾದ ಮಿಲಿಟರಿ ಕಟ್ಟಿನರು ಆದಿಲ್ಲೇರು ಆಜಾದ್ ಹಿಂದ್ ಪಂಪನ ಅರೆನ ಮಿಲಿಟರಿದ ಧ್ಯೇಯ ನುಡಿ ಜೈ ಹಿಂದ್ ಇತ್ತೆಲ್ಲ ನಮ್ಮ ದೇಶಡು ಭಾಷಣದ ಅಕೀರಿಡ್ ಜೈ ಹಿಂದ್ ಪಂಪನಂದಾಂಡ ಅವು ಸುಭಾಷ್ ಚಂದ್ರ ಬೋಸರಿನ ಕಾಣಿಕೆ ಅವೇನು ಅರೆನ ಕೂಟದಾರುವರಿ ನೇತಾಜಿಯರಿಗೆ ಕೊಡ್ದಿತ್ತಿರ್ಗೆ ಆಸ್ಟ್ರಿಯಾ ಇಂಗ್ಲೆಂಡ್ ಜರ್ಮನಿ ಜಪಾನ್ ಇಂಚ ಅವೇತೋ ರಾಷ್ಟ್ರಲಿಡ ತಿರ್ಗದ ಗುಟ್ಟುಡೆ ಸೇನೆ ಕಟ್ಟದ ನಮ್ಮ ದೇಶದ ಸ್ವತಂತ್ರಗಾದ ಅಕ್ಲೆನ ಸಾಯ ಪಡಿಪನೇಟ್ ಗೆಲ್ಮೆ ಪಡೆಯಿನ ನೇತಾಜಿ ಸುಭಾಷ್ ಬ್ರಿಟಿಷರಿಗೆ ಸಿಂಹ ಸ್ವಪ್ನ ಆದಿತ್ಯರು ಭಾರತದ ಇತಿಹಾಸಡೆ ನೇತಾಜಿ ಸುಭಾಷ್ ಚಂದ್ರ ಬೋಸರನಾಥ್ ಸುದ್ದಿ ಐನಕ್ಲು ಬೇತೆ ಏರ್ಲ ಇಜ್ಜೇರು ದಾಯಪಂಡ 1945 ಪೋಯಿನ ವಿಮಾನ ಮಗಡ್ದು ನೇತಾಜಿ ತೀರ್ಯರಂದು ಸುದ್ದಿ ಆಂಡಲ ಇಡೆಮುಟ್ಟೆ ಅವೇನು ಭಾರತದ ಜನ ನಂಬುದುಜೆರು ವಿಮಾನ ಅವಘಡ ಮಲ್ಪಾದ ಅರೆನು ಕೆರ್ಪಾದರೆಂದು ಜನ ಇತ್ತೆಲ ಪನೊಂದುಲೇರು ಅರೆನು ಕೆರ್ಪಾದರೆಂದು ಏತು ಜನ ಪನ್ಪೆರ ಆತೇ ಜನ ನೇತಾಜಿ ಸೈತಜೆರು ವಿಮಾನ ದುರಂತೊಡು ಬದುಕದು ತಪ್ಪಾದಿರು ಐಡ್ದು ಬೊಕ್ಕಲ ಏತೋ ವರ್ಷ ಜೀವಡೆತ್ತಿರಂದು ಪನೊಂದುಲೇರು ಅಂಚಿನ ಮೈಮೆದ ಸಾಸದ ಪಿಲಿ ನೇತಾಜಿಂದು ಪನ್ನುಲಿ ಜನವರಿ 23 ಪುಟ್ಟಿನ ದಿನ ಈ ವರ್ಷ 122ನೇ ವರ್ಷದ ಜನ್ಮದಿನಾಚರಣೆ ದೇಶದೊರ್ಮೇಡು ಬುಧವಾರ ನಡೆತಂಡು ಸರ್ವೇರ್ಲ ಕುಡರಾರಿನ ನೆಂಪು ಮಲ್ತೊಂಡರು